ಜಿ5 ಇತ್ತೆ ವಿಜಯ್ ರಾಘವೇಂದ್ರ ಮೆರೆನ ರಾಕ್ಷಸ ಪಂಪಿನ ಹೊಸ ವೆಬ್ ಸೀರೀಸ್ ರಿಲೀಸ್ ಆತಂಡು. ಉತ್ತರ ಕರ್ನಾಟಕದ ಮಲಪ್ರಭಾ ನದಿ ಬರಿಟ್ ನಡ್ಪುನ ಒಂಜಿ ಮಿಸ್ಟ್ರಿ ಕ್ರೈಮ್ ಸ್ಟೋರಿ ಒಂದು. ಅಲ್ಪೆ ವಿಚಿತ್ರವಾಯಿನ ಕೊಲೆಕುಲ ಅವೊಂದಿಪ್ಪುಂಡು. ಆ ಕೊಲೆಗಾರ ಏರು ಪಂದು ಪತ್ತೆ ಮಲ್ಪೆರೆ ಪೊಲೀಸ್ ಆಫೀಸರ್ ಆದ್ ವಿಜಯ್ ರಾಘವೇಂದ್ರ ಬರ್ಪೆರು. ಇಡೀ ಸೀರೀಸ್ ಆ ಕೊಲೆಗಾರನ ಸುತ್ತನೇ ಸಾಗಂಡು. ಪ್ಲಸ್ ಪಾಯಿಂಟ್ಸ್: ವಿಜಯ್ ರಾಘವೇಂದ್ರ ಮೆರನ ಆಕ್ಟಿಂಗ್ ಬೊಕ್ಕ ಪೊಲೀಸ್ ಪಾತ್ರ ಮಸ್ತ್ ಡೀಸೆಂಟ್ ಆದುಂಡು. ಮೆರನ ಸಂಭಾಷಣೆ ಸ್ಟೈಲ್ ತೂಯೆರೆ ಖುಷಿಯಾಪುಂಡು. ಹಳ್ಳಿ ಬೊಕ್ಕ ನದಿತ ಬರಿಟ್ಟು ಮಲ್ದಿನ ಶೂಟಿಂಗ್ ಮಸ್ತ್ ನ್ಯಾಚುರಲ್ ಆದು ಮೂಡುದು ಬೈದಂಡು. ಮೈನಸ್ ಪಾಯಿಂಟ್ಸ್: ಆಂದ್ರೆ ಉಂದೆನ್ ತೂಯೆರೆ ನಿಕ್ಲೆಗೆ ಒಂಚೂರು ತಾಳ್ಮೆ ಬೋಡು. ಕತೆ ಸಾಗುನ್ ರೀತಿ ಮಸ್ತ್ ಸ್ಲೋ ಉಂಡು. ಸಸ್ಪೆನ್ಸ್ ಕೊರಿಯರೆ ಮಸ್ತ್ ಟ್ರೈ ಮಲ್ದೆರು, ಆಂದ್ರೆ ಕತೆಟ್ ಮಲ್ಲ ಟ್ವಿಸ್ಟ್ ದಾಲ ಇಜ್ಜಿ. ಒಂಜಿ ಹಂತಡ್ ಬೋರಿಂಗ್ ಆಯರೆ ಸುರು ಆಪುಂಡು. ರಾಕ್ಷಸ ಒಂಜಿ ಸಾಧಾರಣ ಸೀರೀಸ್. ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದಿಕ್ಕಂಡು ತೂಯೆರೆ ಪೋಂಡ ಬೇಜಾರಾಪುಂಡು. ಉಂದೊಂಜಿ ಒನ್ ಟೈಮ್ ವಾಚಬಲ್ ಸೀರೀಸ್. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಇಂಚನೆ ಹೊಸ ವಿಡಿಯೋಲೆಗೆ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ.